hello friends, welcome to my channel. Insular materla channel ge erana subscribe mantijanna subscribe manpule enna channel lo niklige daily vlogs video cooking videos ancha matte videos paadon nippe ante enita video ishta agidre like korle daily vlog video maltondulle ee tana amma nillarulle so battu anda time matte kochna so onji vara jaasti andu ancha inni pidadondulla अंकित पैकिंग बेले मता उंदुंडु पैकिंग मता मल्तुंदुल्ले अनकोडु मता नि बयग पिदाडोंदुल्ला अंतदिते मता पैकिंग मल्तुंदुल्ले अंच मता कंचिना रुद्दु wheel on the bus go round and round round and round Wheel on the bus go round and round, round and round, all to the town. Squeak, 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 squeak. Bee, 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 bee. Daati timpuruddu. ಮರ್ಗದ ಉಂಡು ಬಾಕ್ಸ್ ಪ್ಯಾಂಪರ್ಸ್ ಉಂಡು ನನ್ನ ಗೊಬ್ಬರ ಐಟಮ್ಸ್ ಉಂಡು ಬುಕ್ಕದದು ನನ್ನಂತ ಡ್ರೆಸ್ ಉಂಡು ಇದು ಪ್ಯಾಕ್ ಮಲ್ಪನ ಮುಗಿಸ್ಕೊಚ್ಚಿ ಅಲ್ತು ಬಂದಾಗ ಅಲ್ಪ ಒಂಜಿ ಎಕ್ಸೈಟ್ಮೆಂಟ್ ಪ್ಯಾಕ್ ಮಲ್ಪನ ಇದು ಮುಂದೆ ಪೋನಾಗ ಮುಲ್ಪನ ಏನ್ ಪ್ಯಾಕ್ ಮಲ್ತಲ್ಲ ಅದನ್ನೊಂದು 2-3 ಐಟಮ್ ಏನು ಮರಕ್ಕೆ ಹೋಗ್ಬೆ ಅದೆಲ್ಲ ಇಟ್ಕೊಂಡು ಮೊಬೈಲ್ದ ಚಾರ್ಜರ್ ಮತ್ತೆ ಮಸಾಲೆ ಐಟಮ್ಸ್ ಮಾತ್ರ ನಾನು ಉಳ್ಳ ಪ್ಯಾಕ್ ಮಾಡ್ತಾರೆ ಅಂಚ ಮತ್ತೆ ಟೈಮ್ ಬತ್ತು 4 ಗಂಟೆ ಆಂಡ್ ಮತ್ತು ಆಂಡ್ ಫಸ್ಟ್ ಬಾಳೆ చెప్తాను లక్క పడతాను అంచమాట ರದ್ಯಾಗ ಅಜ್ಜ ಒಂಜಿ ಗೊಬ್ಬನ ಕೊಣತ್ತದೇರು ಹೊಸತ್ತಿತ್ತ ಬತ್ತನೆಂದು ನಾನೇನೆ ಪೋಪಲ್ ಪಂಡದು ಗೊಬ್ಬನ ಮಾತ್ರ ಹತ್ತು ಬೇತೆ ಗಿಫ್ಟ್ಲ ತಿಕ್ಕದನ್ ಹೃದಯಕ್ಕೆ ಅಜ್ಜ ಅಜ್ಜಿನ ಇನಿ ಪೋಪನೆ ಪಂಡದು ಸೊ ಗಿಫ್ಟ್ ದಾದ ಪಂಡ ತೋಚ್ಪವೆ ಸೊಂಟದ ನೂಲು ಆ್ಯಂಡ್ ಇಂದು ಕೈತ ರುದ್ದುಗ ಗಿಫ್ಟ್ ತಿಕ್ಕದು ಒಂದು ಏನ್ರಿ ಕೈತ ಖಡ್ಗ ತೋಚ್ಪಲೆಪ್ಪು ಇದುವೇ ಗಿಫ್ಟ್ ಮತ್ತೆ ಒಂಜಿ ಸ್ಪೆಷಲ್ ಆಯ್ನ ಚಿಕನ್ ಫ್ರೈ ಮಲ್ತೊಂದುಲ್ಲೆರ್ ಎಂಕ್ಲೆ ಮಾತ್ರ ಮಸ್ತ್ ಫೇವ್ರೇಟ್ ಅವು ಸೊ ಆ ರೆಸಿಪಿ ಇಂಚ ಮನ್ಪುನ ತೋಚ್ಪಾಂದುಲ್ಲೆ ಐಕ್ ನೀರುಳ್ಳಿ ಬುಕ್ಕ ಬೆಳ್ಳುಳ್ಳಿ ಪಾಡುಡು ಮಸ್ತ್ ಪಂಡ ಮಸ್ತ್ ಈಸಿ ಉಂದು ಬುಕ್ಕ ಬೇಗ ಹಾಪುಂಡು ಬುಕ್ಕ ಅಷ್ಟು ಅಲ್ಲ ಟೇಸ್ಟ್ ಎಲ್ಲ ಇಪ್ಪುಂಡು ಸೊ ಎಣ್ಣೆ ಕಾಯಿನಾಗ ನೀರುಳ್ಳಿ ಬೆಳ್ಳುಳ್ಳಿ ಪಾಡು ಆಯ್ತಾ ಏನು ಫ್ರೈ ಈ ಚಿಕನ್ ಫ್ರೈಗೆ ಅಮ್ಮ ಆರೇ ಪ್ರಿಪೇರ್ ಮನ್ಪೇರ್ ಮಸಾಲೆ ಚಿಕನ್ ಮಸಾಲೆ ಯೂಸ್ ಮನ್ಪುಜಿ ರೆಡಿಮೇಡ್ ಒಂದು ಅಮ್ಮನೇ ಪ್ರಿಪೇರ್ ಮಂತಿನ ಮಸಾಲ
ನೆಕ್ ಮುಂಚಿ ಕೊತ್ತಂಬರಿ ಜೀರೆ ಮೆತ್ತೆ ದಾಸೆಮ್ಮಿ ಬೊಕ ಒಂದು ಕರಿಬೇವು ತಪ್ಪು ಮದ ಪಾಡ್ದು ಫ್ರೈ ಮಂತುದು ಆಯ್ತು ಬೊಕ ಇಂಚ ಈತ್ ಶೋಕಡೆ నేను ಪೌಡ್ರ್ ಮಲ್ತದು ಇತ್ತೇರು ಈ ಫ್ರೈಕ್ ಮೇನ್ ಇಂಗ್ರೀಡಿಯೆಂಟ್ ಒಂದುವೆ ಮಸಾಲೆ ಆ್ಯಂಡ್ ಇತ್ತೆ ನೆಕ್ ಒಂಚೂರು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೇರು ಉಜ್ಜಿ ಪಂಡ ಶುಂಠಿಲ ಪಾಡೊಳ್ಳಿ ಎಡ್ಡೆ ಗುದ್ದದು ಶುಂಠಿ ಪಂಡಲ ಅವರ ಶೋಕ ಆ್ಯಂಡ್ ಇತ್ತ ಆಯಿನ ಹಿಡ್ದು ಬೊಕ್ಕ ನೆಕ್ ಚಿಕನ್ ಪಾಡೊಂದುಲ್ಲೇರು ಬೊಕ್ಕ ಮಂಜಲ್ದ ಪೊಡಿ ಉಪ್ಪು ನೆಕ್ ಟೊಮೆಟೊ ಪಾಡ್ದಿದ್ದೇರು ತೂವಲ್ಲಿ ಟೊಮೆಟೊ ಪಾಡ್ದಿದ್ದೇರು ಒಂಜಿ ಲಿಂಬೆದ ಪುಳಿ ಒಂಜಿ ಮಲ್ಲ ಲಿಂಬೆದ ಪುಳಿನ ಪಾಂಡೈತ ನೀರು ಲಿಂಬೆದ ಪುಳಿತ ನೀರು ಪಾಂಡ ಟೊಮೆಟೊ ಪಾಡಿನ ಅವಶ್ಯಕತೆ ಇದೆ ಟೊಮೆಟೊ ಬೋರ್ಡ್ ನಿಚ್ಚನ ಆ್ಯಡ್ ಮಾಡ್ಕೊಳ್ಳಿ ಬಟ್ ಎಂಕಲ್ ಟೊಮೆಟೊ ಪಾಡ್ದಿಜ್ಜ ಒಂಜಿ ಲಿಂಬೆದ ಪುಳಿತ ನೀರು ಪಾಡ್ದಿರು ನೀರು ಬೋಡ ಹೊರಟ ಕರಿಬೇವು ತಪ್ಪು ನೆಕ್ಲ ಪಾಡೋದು ಟೇಸ್ಟ್ ಕೊರ್ಕೊಂಡು ಬಂಡದು ಆ್ಯಂಡ್ ಒಂದಿತ್ತೆ ಶೋಕಾದು ಬೇಯೋಡು ಮಂಜಲ್ದ ಪೊಡಿ ಉಪ್ಪು ಮತ್ತು ಖಾರದ ಹಾತಂಡು ಅಂತ ಶೋಕು ಬೇಯೋಡು ಒಂಜಿ 10-15 ನಿಮಿಷ ನೆಕ್ಕಿದೊಂದು ಚೂರ್ಲ ನೀರು ಆ್ಯಡ್ ಮಲ್ತದಿಜ್ಜಿ ನೀರು ಆ್ಯಡ್ ಮಲ್ಪೊಡುಂದ್ಲ ಇಜ್ಜಿ ಒಂದು ಫ್ರಿಜ್ ಹಿಡ್ದಿತ್ತು ಮಸ್ತ್ ಅಂಚಾದಕ್ಕೆ ನೀರು ಬೋಡೊಂದಿಜ್ಜಿ ತೂವಲ್ಲೇ ನೀರು ಬೋಡೊಂದಿತ್ತು ನಾನು ಚೂರು ಬೋಡಿತ್ತು ಒಂದು ಅರ್ಧ ಲೋಟದ ಮೈತೊನಲ್ಲಿ ನಮ್ಮ ಮುಲ್ಪ ಒಂಚೂರ್ಲ ನೀರು ಅಮ್ಮ ಮುಲ್ಪ ಕೂಟದಿಜ್ಜೇರು ಆ್ಯಂಡ್ ಇತ್ತೆ ಕಾಯಿ ಮುಂಚಿ ಪಾಡೊಂದುಲ್ಲೇರು ಕಾಯಿ ಮುಂಚಿಲ ಒಂಜಿ ಎಡ್ಡೆ ಟೇಸ್ಟ್ ಕೊರ್ಪು ನೀರು ಪಾಡ್ಯಾರ ಮನೆಕ್ಕೆ ಐಟೆ ಇತ್ತು ನೀರ ಆಲ್ಮೋಸ್ಟ್ ಬೇಯೊಂದು ಬತ್ತು ಮಾಸ ನನಕ್ಕೆ ನಮ್ಮ ಕಡೆ ಪೊಡಿ ಮಂತದಿತ್ತು ನಂಚಿನ ನಿನ್ನ ಮಸಾಲೆ ಪೊಡಿನ ಆ್ಯಡ್ ಮಲ್ತನಾಡು ಒಂಜಿ 10-20 ನಿಮಿಷಡ್ ಕಜಿ ಪಾಪುಣು ಇತ್ತೆ ಶೋಕು ಬೇಯ್ತಂಡು ನನಕ್ಕೆ ಆ ಪೌಡರ್ನ ಆ್ಯಡ್ ಮಲ್ತೊನ್ಗ ಸೊ ತೂದು ಆ್ಯಡ್ ಮನ್ಪುಲೆ ಏತು ಬೋರ್ಡ್ ಆತು ಖಾರ ಏತು ಬೋರ್ಡ್ ಹಾಕೊಂಡು ಆತು ತೂದು ಆ್ಯಡ್ ಮಲ್ತನಾಡು ನಾನೊಂದು ಶೋಕಡೆ ನಾನು ಮಿಕ್ಸ್ ಮಂತದ್ದು ಒಂದು 5 ನಿಮಿಷ ಬೇಯ್ ಪಂಡಾಂಡು ಯಾನೆ ಕಡೆ ಪಂಡ್ಲಕ್ಕ ನೆಕ್ ಟೊಮೆಟೊ ಪಾಡ್ದಿಜ್ಜಿ ಒಂಜಿ ಲಿಂಬೆದ ಪುಳಿ ಪುಂಟದಾತೆ ಆ್ಯಂಡ್ ಉಪ್ಪು ಬೋಡಿತನ ತೂವನೊಳ್ಳಿ ಉಪ್ಪು ಸರಿ ಉಂಡಾಂದು ಇತ್ತೆ ಮಸಾಲೆ ಆ್ಯಡ್ ಮಲ್ತೊಂದುಲ್ಲೇರಮ್ಮ ಮುಲ್ಪ ನಂಗೊಂದು ಚಿಕನ್ ಫ್ರೈದ ಲೆಕ್ಕ ಹಾಪುಂಡು ಇಂಚ ಮಂತಂಡ ಬೋಡೊಂದಿತ್ತು ಒಂಚೂರು ಗ್ರೇವಿ ಬೋಡೊಂದಿತ್ತು ಒಂಚೂರು ಬೋಡಿತಾನೆ ಈ ಟೈಮ್ಡೆ ನೀರು ಕೊಟ್ಟೊನ್ಲೆ ಮತ್ತು ಚಿಕನ್ ಫ್ರೈ ಸೂಪರ್ ಟೇಸ್ಟಿ ಮಸ್ತ್ ಬಣ್ಣ ಮಸ್ತ್ ಟೇಸ್ಟ್ ಆದಿಪ್ಪುಂಡು ಒಂಜಿ ಟೊಮೆಟೊ ಸಾರು ಮಲ್ತದು ಇಂಚಿನ ಚಿಕನ್ ಫ್ರೈ ಮಲ್ತನಾಂಡು ಗಟ್ಟಿ ಒನಸ್ ಮಲ್ಪೊಲಿ ಆ್ಯಂಡ್ ಚಿಕನ್ ಫ್ರೈ ಅಂತೂ ಯಾರತ್ತೆ ಚಿಕನ್ ಫ್ರೈಲ ಆಂಡು ಆ್ಯಂಡ್ ಪ್ಯಾಕಿಂಗ್ಲ ರೆಡಿ ಆತು ನಾನು ಒಂದು ಅರ್ಧ ಗಂಟೆಡು ಯಜಮಾನ್ರು ಬರ್ಬೇರೆ ಬರ್ತದ ಅದು ಒನಸಾದು ನೆನಪಿದಾಡ್ನೇನೆ ನಾನು ಇತ್ತ ಒಂದು ಮುಲ್ಪುಲ್ಲ ನಾನು ಒಂದು ಕೊಟ್ಟು ಅಲ್ಪಿಟ್ಟೆ ಸೊ ಅಂಚ ಬ್ಲಾಗ್ ಮಂತಂದಿತ್ತು ಫ್ರೆಂಡ್ಸ್ ಎಂಕ್ಲಿತ್ತು ಎಲ್ಲೆಡೆ ರೀಚ್ ಆಯ 1 ಗಂಟೆ ಆತಂಡೆ ಎಲ್ಲೆಡೆ ರೀಚ್ ಆನಾಗ ಆ್ಯಂಡ್ ಮಸ್ತ್ ಮಿಸ್ ಮಲ್ತೊಂದಿತ್ತೆ ನಮ್ಮ ರೂಮ್ ವೃದ್ಧೆನ್ ತುಲೆ ಬತ್ತದ್ಲ ಐತೆ ಗೊಬ್ಬರ ಸ್ಟಾರ್ಟ್ ಮಂತೊಂದುಲ್ಲಾಲೆ ಅಲೆಗ್ ಚೂರ್ಲ ಉರುವೆ ಆತಿ ಜಲ್ದಿ ಬತ್ತನ ಬಟ್ ಎಂಕ್ ಅಂಚತ್ತೆ ಎಂಕ್ ಒಂಚೂರು ಉರುವ ಆವೊಂದುಂಡೇನಿ ಒಂಜಿ 2-3 ದಿನ ಬೋಡು ಚೂರು ಸೆಟ್ ಆಯರೆ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ವರ್ಕ್ ಅಂಗಡಿಲಿ ಎಂಕ ಇತ್ತು ನಾನು ಪೊಸತ್ಲಕ್ ತೋಜೊಂದುಂಡು ಒಂತದೇನ ಇಜ್ಜ ಅಂದೆ ಅಂಚ ಅಂಗಡಿ ಇತ್ತೆ ಹೊಸ ಐಟಮ್ಲ ಬತ್ತದುಂಡು ಮಾಸ್ಕ್ ಮಾತ ಬತ್ತದುಂಡು ವೆರೈಟಿ ಮಾಸ್ಕ್ ಮಾತ ಉಂಡು ತೋಜ್ಪಾವೆ ಮಾಸ್ಕ್ ಶೋಕ್ದ ಮಾಸ್ಕ್ ಬತ್ತದುಂಡು ತೂಲೆ ತೋಜ್ಪಾವುಲ್ಲ ಇದು ಬೈಕ್ ಮತ್ತೆ ಪೋನಂಗ ಪಾಡ್ರ ದಿಪ್ಪೊಡು ಮಾಸ್ಕ್ ಹತ್ತದು ಕ್ವಾಲಿಟಿ ವೈಸ್ ಮಸ್ತ್ ಎಡ್ಡೆ ಉಂಡು ಪ್ರೈಸ್ ಇಂಚ 40 ರೂಪೀಸ್ 30 ಅಂಚ ಮತ್ತುಂಡು
ಸ್ಟಾರ್ಟಿಂಗ್ ಕೊರೋನಾ ಬಂದಾಗ ಮಾಸ್ಕ್ದ ರೇಟ್ ಭಯಂಕರ ಇತ್ತಂಡು ಬಟ್ ಇತ್ತೆ ಮಲ್ಲೆ ರೀಸನೇಬಲ್ ಪ್ರೈಸ್ ಅದು ಕ್ವಾಲಿಟಿ ಮತ್ತು ಮಸ್ತ್ ಇಡ್ಡೆ ಉಂಡು ಮಲ್ಲ ಮಲ್ಲ ಬಲ್ಲ ಇತ್ತು ನಾವು ಒಬ್ಬಕ್ಕೆ ನಮಕ್ಕೆ ನಾಲಿಗ್ಲ ಪಾಡೋನುಳ್ಳಿ ಹೆಚ್ಚಿನಕ್ಲಿ ಮಾಸ್ಕ್ ದಕ್ಕದ ಪೊಪ್ಪುನ ಎಪ್ಪುಣತೆ ಅದಕ್ಕೆ ನಾಲಿಗ್ಲ ಒಂಜಿ ಬಲ್ಲ ಕೊಡ್ತೇವೆ ಅಂಚ ಮಸ್ತ್ ವೆರೈಟಿ ಮಾಸ್ಕ್ ಬರ್ತದುಂಡು ಇದ್ದಿನ ಇಜ್ಜ ವೆರೈಟಿದ ಮಾಸ್ಕ್ ಅಂಚ ಶೋಕುಂಡು ಮಾತೆಲ್ಲ. ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್. ಸೊ ಅಂಗಡಿ ಮತ್ತೆ ಬತ್ತಾನೆ ಕಡೆ ಅಂಗಡಿ ಮತ್ತೆ ಬತ್ತಾಂಡು ಬತ್ತದು ಚಾ ಮತ್ತೆ ಪರ್ತಾಂಡು ಅಂಚೆತ್ತ ಮುಲ್ಪ ಜೋಕ್ಲು ಗೊಬ್ಬೊಂದುಲ್ಲೇರು ತೂಲಿ ಜೋಕ್ಲಂತಲ್ಲ ಜೋಕ್ಲು ಗೊಬ್ಬೊಂದುಲ್ಲೇರು ಗಂಟೆ ತಾಜಾರ ಅವನ್ ಬತ್ತಂಡು ಒಂತೆ ಪೊಡ್ತೆ ಗೊಬ್ಬಾಡಂದು ಬಿಡ್ತೆ ಇತ್ತೆ ಇಲ್ಲಡೆ ಪೋಂಡತ್ತೆ ಅಲ್ಲಿ ಮೊಬೈಲ್ ತೂಯರ ಸ್ಟಾರ್ಟ್ ಮನ್ಪಾಲು ಅದಕ್ಕೋಸ್ಕರ ಒಂತೆ ಪೊಡ್ತು ಗೊಬ್ಬಾಡಂದು ಅಂಚೆ ಗೊಬ್ಬು ದಾನ ಇಡ್ಬೇಕು ಇಲ್ಲಡೆ ಪೋಡು ಬೊಕ್ಕ ಮೀಪಾಯರ ಮತ್ತೊಂಡು ಅಂಚ ಮಾತ ಕೋಡೆ ಇಲ್ಲಲ್ದು ಬತ್ ನಡ್ಬೊಕ್ಕ ಮಸ್ತ್ ಉರು ಆಪೇದಂಡು ಅಲ್ಲಿ ಇತ್ತೆ ಮಲ್ಲೆಜ್ಜಿ ಚೂರಜ್ಜೆ ಸ್ಟಾಂಡ್ ಅವೇ ಅಂಚನೆ ಆಯ್ತಾ ಅಮ್ಮನಿಲ್ಲಡೆ ಪೋದು ಬತ್ ನಡ್ಬೊಕ್ಕ ಅವರ ಮಸ್ತ್ ಉರು ಆಪುಂಡ ಮಕ್ಕ ಅಲ್ಪ ದಾಲ ಬೇಲೆ ಹೆಪ್ಪುಜಿ ಮುಲ್ಪ ಮಾತ ಊನ್ ಮಾತ ಬೇಲೆ ಹೆಪ್ಪುನಾಗ ಒಂಚೂರು ಟೆನ್ಷನ್ ಆಪುಂಡು ಆತೆ ಬಟ್ ಫೈನ್ ಒಪ್ಪೊಂಜೋಕ್ಲಿಗೆ ಇತ್ತು ನಾವೇ ಬಟ್ ಖುಷಿ ಆಪುಂಡು ಏಪಗೋರ ಇಲ್ಲಡೆ ಪೋನಾಗ ಖುಷಿ ಆಪುಂಡು. ಇದು ಎಂಕ್ಲ ಇಲ್ದ ಮಿತ್ ಸೈಡ್ ಉಳ್ಳ ಮುಲ್ಪ ಗೊಬ್ಬೊಂದುಲ್ಲೇರು ಅಚ್ಚ ನಾನು ಇಲ್ಲಡೆ ಪೋಡಾತೆ ಮುಲ್ಪಾಕ್ಲೆ ಗೊಬ್ಬರ ಖುಷಿ ಆಪುಂಡು ಮಸ್ತ್ ಜಾಗೆ ಉಂಡು ಅಂಚ ಗೊಬ್ಬರ ಖುಷಿ ಆಪುಂಡು ಮೆಲ್ಲಪ್ಪು ಏಪಲ ಬರ್ಸದ ಟೈಮ್ ಬಿಡು ಜೋಕ್ಲಿನ ಗೊಬ್ಬವನ ಮಲ್ಲ ಒಂಜಿ ಟೆನ್ಷನ್ ಪಂಡ ಜಾಲ್ಡ್ ಫುಲ್ ನೀರಿಪ್ಪುಂಡು ಗೊಬ್ಬರ ಆಪುಜಿ ಬಟ್ ಈ ಸತಿ ಬರ್ಸನೆ ಇಜ್ಜಿ ಬರ್ಸದ ಹೆಚ್ಚ ದೊಂಬೆ ಉಂಡು ಇತ್ತೆ ಮರಿಯಾಲಂದೆ ಗೊತ್ತಾ ಒಂದಿಜ್ಜಿ ಅಂಚ ಮೆಲ್ಲ ಮೆಲ್ಲ इन्नते वीडियो निकले मात्र इष्ट आने इंत वीडियो इष्ट आदित्तना वीडियो को लाइक कोरले अंच पोस बेरे आदित्रे ना चैनल सब्सक्राइब मनपुले यान रेग्युलर आते वीडियो अपलोड मल्परे ट्रೈ मल्पना अंच इन्नते वीडियो निगे एंड मंतदल्ले यान निकले नानु तिक्कुने नंजे वीडियो दट्टिगे आड मुट्टा बाय बाय टेक केयर ओ मन्ने